ನಮಸ್ಕಾರ ಮಾತಾಡಿಗ್ಲಾ ಎಂಜಾಯ್ಲರ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ಕುಲ್ತು ಒಂದಲ್ಲರ್ ಭವ್ಯ ರಿತೇಶ್ ತುಳು ವ್ಲಾಗ್ಸ್ ದುಬೈ. ಸೊ ಇನಿ ನಾನು ಒಂಜಿ ವ್ಲಾಗ್ ಮಧ್ಯಾಹ್ನ ಸ್ಟಾರ್ಟ್ ಮಾಡೋದಿಲ್ಲ. ಇನ್ನು ಆ್ಯಕ್ಚುಲಿ ರಜೆ ಪಾಡುತ್ತೆ ಆಫೀಸಿಗೆ ದಯಪಟ್ಟು ಇಂಕೊಂಜಿ ಮೀಟಿಂಗ್ ಪೋಯಿರ್ತೇನೆ. ಮೀಟಿಂಗ್ ಕೈಂಡ್ ಆಫ್ ಇಂಟರ್ವ್ಯೂ ಕ್ಲೈಂಟ್ ನೊಟ್ಟಿಗೆ. ಸೊ ಅಂಚ ನಾನು ರಜೆ ಪಾಡ್ದೆ ಪಂಡ ಆಫೀಷಿಯಲ್ ರಜೆನೆ ಅಂಚ ಐತೆ ಪೋಂದುಲ್ಲ ನಾನು ಮತ್ತೆ ಒಂಜಿ ಇರುವಾಗ ಬಸ್ ಉಂಡು ಪಂದು ತುಯ್ಯ ಗೂಗಲ್ಡ್ ಅಂಚ ಐಟೆ ಪೋಂದುಲ್ಲೆ ದೊಂಬುಂಡು ಮಾತ್ರ ಓಕೆ ಈ ದೊಂಬು ಓಕೆ ಒಂದು ಮಸ್ತ್ ಭಯಂಕರ ದುಂಬಂದತ್ತು ದಪ್ಪ ಮುಂಚೆ ವೆದರ್ ಚೇಂಜ್ ಅಂತ ಬಂದುಂಡು ಅಂಚೆಲ್ಲ ಲಾಯ್ಕ್ ಆಪುಂಟು ಮಸ್ತ್ ಕನುಬ್ಲೇರ್ ಆಪುಜಿ ಮತ್ತು ಮಸ್ತ್ ಹೀಟ್ ಆಪುಜಿ ಹ್ಯೂಮಿಡಿಟಿ ಮಸ್ತ್ ದಾಲ ಇಜ್ಜಿ ಸೆಕೆ ಎಲ್ಲ ಕಜ್ಜಾಲ ಆಪುಜಿ ಇವಾಗ ಇತ್ತೆ ಒಂಜಿ ಇರುವಾಗ ಬರ್ಪುಂಡು ಬಸ್ ಅಂಚ ಬಸ್ ಪೋಡಿತ್ತೆ ಒಂತುರ್ತು ಪೋದು ಸೇಮ್ ಮೆಟ್ರೋ ಸ್ಟೇಷನ್ಗೆ ಪೋದು ಬೊಕ್ಕ ಮೆಟ್ರೋ ಸ್ಟೇಷನ್ ಹಿಡ್ದು ಮೆಟ್ರೋ ಪಾತದು ಬೊಕ್ಕ ಒಂಜಿ ಯೂನಿಯನ್ ಇಂಟರ್ಚೇಂಜ್ ಮಾಡ್ತದೆ ಬೊಕ್ಕ ಒಂಜಿ ಮೆಟ್ರೋ ಪಾತದು ಬೊಕ್ಕ ಹಲ್ತುರ್ತು ಶುನಾಳ ಪೆರುಂಡು ಅಂಚ ಈ ನಾರ್ಮಲ್ ಏನೊಂದು ಲಕ್ಕಿ ಡ್ರೆಸ್ ಫ್ಯಾಮಿಲಿಯನ್ನ ಶರ್ಟ್ ಬೊಕ್ಕ ಅವನೇ ಪಾರ್ದೆ ಪೋನೆ ಬೆಲೆ ಎಡೆಡ್ ಅವಳು ಬಂದು ನಾರ್ಮಲ್ ಬ್ಲ್ಯಾಕ್ ಶರ್ಟ್ ವಿತ್ ಪ್ಯಾಂಟ್ ಬೊಕ್ಕ ಶೂಸ್ ಬೊಕ್ಕ ಒಂಜಿ ಪೇರ್ ಆಫ್ ಶೂ ಪತ್ತೊಂದು ಮ್ಯಾನ್ ಪಲ ದೆಪ್ಪ ನಾವು ಕ್ಲೈಂಟ್ ನೋಡಿ ಪಾತಿರ್ದ ಒಂಥರ ಫುಲ್ ಪ್ರೊಫೆಷನಲ್ ಆಯ್ತು ಪೋಡು. ಸೊ ಹೀಲ್ಸ್ ಪತ್ತೊಂದು ಮ್ಯಾನ್ ಹೀಲ್ಸ್ ಶೂಸ್ ಪತ್ತೊಂದು ಮ್ಯಾನ್ ಒಂದು ಇಂಕ ಪಣ ಮಸ್ತ್ ನಡಪೇರು ಉಂಡತಿ. ಸೊ ಇಂಕ ಕಂಫರ್ಟೇಬಲ್ ಆಪು ಇಂಚ ಶೂಸ್ ಅಂಚ. ಸೊ ಇನಿ ಸೋಮವಾರ ಸೊ ಏನು ಇನಿ ಒಂಜಿ ಒನಸ್ಸೇನ ಮಂಚಿ ಏನು ರಾತ್ರಿ ಅಂತಂದಿಲ್ಲ ದಾಲ್ ತಿನ್ಪುಜಿನಿ ಅನ್ಬೇತೆ ಹತ್ತು ನಿಮಿಷ ಬೇಕನ ಅದು ಯಾರು ಬೇಗನೆ ಹರಪುಂದೆ ಪಣ್ಣ ಬೊಕ್ಕ ಪತ್ತದ ಲೇಟ್ ಆರ ಪಲ್ಯತೆ ಅಂಚ ಬಸ್ ಮಿಸ್ ಆಣ ಬೊಕ್ಕ ಬಿರ 10-15 ನಿಮಿಷಕ್ಕೆ ಹಾಕ್ಬೋಡು ಹಿಂಗೆ 3 ಗಂಟೆಗೆ ಉಪ್ಪು ನಾವು ಮೀಟಿಂಗು ಬಸ್ ಬಂದಾಗ ಒಂಜಿ 20 ಗಂಟೆ ಇತ್ತೆ. ಸೊ ಬಸ್ ಬತ್ತನು ಒಂಜಿ ಕರೆಕ್ಟ್ ಟೈಮ್ ಬತ್ತು ನೀನು ಬಸ್ ಇದು ಬಸ್ ತೋಡು ಅವ್ರು ರಶ್ ಉಂಡ ಔಟ್ ಆಫ್ ಒಂದು ಕೆಲವು ಒಂದು ಉಪ್ಪುಂಡು ಸರ್ವಿಸ್ ಉಪ್ಪು ಔಟ್ ಆಫ್ ಸರ್ವಿಸ್ ಉಪ್ಪುಂಡು. ಸೊ ಅಂಚೆ ಬತ್ತು ಉಂಟು ಇತ್ತೆ ಕರೆಕ್ಟ್ ಟೈಮ್ ಮಾತ್ರ ನಾನು ಬರ್ತೀನ ಚೂರು ಕಾಪೆ ತಿಕ್ಕಣ ಮಾತ್ರ ಮಲ್ಲೆ ಇಜ್ಜಿ ಬರೊಂದುಂಡು ಬಸ್. ಬತ್ತೆ ಮಸ್ತ್ ಏನಕ್ಕೆ ಬ್ಲಾಗ್ ಅನ್ಪೇರ ಆಯ್ತಾ ಪಂಡ ಮಸ್ತ್ ಹಿಂಗೆ ಜಾಗ ಗೊತ್ತಿತ್ತಜಿ. ಸೊ ಜಾಗ ನಾಡ್ದು ಕಿನ್ನೊಂದು ಬಂದಾಗ ಇದು ಕೊಡ್ತಾಂಡು. ಸೊ ಬತ್ತೆ ನಾನು ಸೊ ಇತ್ತೆ ಪೋಡು ಆಜನೆ ಫ್ಲೋರ್ಡು ತುಕ ಮೀಟಿಂಗ್ ಆದ ಅಲ್ಲಿಗೆ ಬರ್ತೀವಿ ಆಂಡು ಬೇಲೆ ಪೂರ ಇತ್ತೆ ವಾಪಸ್ ಬಂದಿಲ್ಲ ನಾನು ಇಲ್ಲಾಗ ಶೋ ಕೂಡ ಬೇರೆ ಪೂರ ತೋಟದ ಅದು ಫೀಡ್ಬ್ಯಾಕ್ ಬರ್ಕೊಂತ ಇತ್ತು ಬಂದು ಮತ್ತೆ ಇನ್ನು ಇಲ್ಲಡ್ದು ಇದೇಗ ಒಂಜಿ 45-50 ಮಿನಿಟ್ಸ್ ಮುಟ ಉಂಡು. ಸೊ ಒಂದು ಖಾಲಿ ಮೆಟ್ರೋಡವು ಆ ಬಸ್ಸಡ್ ಬರ್ಕೊಂಡು ಆ ಬಸ್ಸಡ್ ಬರ್ಪ ಸೇರಿದ್ರೆ ಒಂಜರ ಗಂಟೆ ಮುಟ ಉಂಟು ಬರಿಯಾರ ಮತ್ತೆ ಮುಲ್ತೂರ್ದು ಮೆಟ್ರೋ ಸ್ಟೇಷನ್ಗೆ ನಡ್ತೊಂದು ಹೋದರೆ ಮಸ್ತುಂಡು ಒಂಜಿ 15 ನಿಮಿಷ ಮುಟ ಉಂಡು. ಯಾನ್ ಬೈದ್ನ ಪ್ಲೇಸ್ ತಪ್ಪುದಾರ ಬಿಸ್ನೆಸ್ ವೇ ಬಂದು ಇದು ಒಂಥರ ನಮ್ಮ ಊರುಡು ಬ್ಯಾಂಗ್ಳೂರು ಬ್ರೆಂಚ್ ಉಂಡು. ಸೊ ಈ ಕರ್ನಾಟಕ ಬ್ಯಾಂಗ್ಳೂರು ಬಣ್ಣ ಐ ಟಿ ಪ್ಲೇಸ್ ಸ್ವಲ್ಪ ಮಸ್ತ್ ಆಪರ್ಚುನಿಟಿ ಉಂಟತಿ. ಸೊ ಅಂಚ ಒಂದು ಬಿಸ್ನೆಸ್ ವೇ ಬಂಡ ಹೋದು ಪಕ್ಕ ವ್ಲಾಗ್ ಕೊಡ್ರಿ ಅಂತ.
ರಾತ್ರಿಗ್ಲ ಸೊ ವಾಪಸ್ ಬರ್ತೇನೆ ವಾಪಸ್ ಬರ್ತದೆ ಫ್ರೆಶ್ ಆದ ಇತ್ತೆ ನೈಟ್ ಸ್ಕಿನ್ ಕೇರ್ ರೂಟೀನ್ ಮನ್ಪೇರೆ ಸೊ ಮಸ್ತ್ ಟೈರಿಂಗ್ ಡೇನಿ ಮಸ್ತ್ ಎಫೆಕ್ಟಿವ್ ಡೇ ಪಂದ್ರವಳಿ ಮಸ್ತ್ ಎಫೆಕ್ಟಿವ್ ಡೇ ಪಂದ್ರವಳಿ ಬೊಕ್ಕ ಪ್ರೊಡಕ್ಟಿವ್ ಡೇ ಪಂದ್ರವಳಿ ಪಣ ಮಸ್ತ್ ಇಂಥ ದಿನ ಮಸ್ತ್ ಯೂಸ್ ಮಾಡ್ತೆ ಮಸ್ತ್ ಖುಷಿ ಅಂಡ್ ಇಂಚ ಎತ್ತನ ಅಂದ್ರೆ ದಿನ ಪೋಯಿನ ಗೊತ್ತಾಗ್ಬೋದು ಇರಪ್ಪ ಟೈಮ್ ಪೋಂದುಪ್ಪುಂಡು ಸೊ ಇಂಚ ಕಾಲ ಇಂಚ ಬಯ್ಯಾನ್ ಪಂಡ ಗೊತ್ತಾಯ್ತು ಈಗ ಮುಂತು ಮಸ್ತ್ ದೂರ ಇತ್ತು ಪಣ ಮಸ್ತ್ ನಡಪೇರ್ ಪೋಯ್ತು ನಲ್ತುರ್ದು నేను కైతల్ పని ఏంది అని అర్థం పోయిತು నాకు ఓకే నేను క్యాబ్కి పోలీసులు పండు పన మస్తు దూర అవుతుంది నడపారు ವಾಪಸ್ ಬರಲ್ಲ ಕ್ಯಾಬ್ಗೆ ಬರ್ತೆ ಪಕ್ಕ ಸೊ ಇತ್ತೆ ನೈಟ್ ಸ್ಕಿನ್ ಕೇರ್ ರೂಟೀನ್ಗೆ ಮಂತಂದುಲ್ಲೆ ಸೊ ಈ ಪರ ಈ ನೇತ ಬಗ್ಗೆ ಡೀಟೇಲ್ ವಿಡಿಯೋ ಪಾಡ್ದೆ ಡಿಸ್ಕ್ರಿಪ್ಷನ್ ಬಾಕ್ಸಲ್ಲಿ ಪಾಡ್ವೇನು ಸೊ ಈ ಪರ ಎಲ್ಲ ವಿಡಿಯೋ ಯೂಸರ್ ಪ್ಲೀಸ್ ಗೊತ್ತೂಲೆ ಇಲ್ಲಿ ಗೊತ್ತಾಪನೆ ಅದಾದ ಪೂರ ಐಟಮ್ ಯೂಸ್ ಮಾಡ್ಪೆ ಪೂರ ಪ್ರಾಡಕ್ಟ್ ಯೂಸ್ ಮಾಡ್ಪೆ ರಾತ್ರಿ ಪಂಡು ಸೊ ಸಿಂಪಲ್ ನಾನು ಮಕ್ಸಿಜ್ಜಿ ಸೊ ಇನಿ ಮಾತ್ರ ಯೂಸ್ ಲಾಸ್ಟ್ ಟೈಮ್ ಅಂದ ಬೇತೆ ಪ್ರಾಡಕ್ಟ್ ಮತ್ತು ಇನಿ ಅಂದ್ ಬೇತೆ ಬಂದೊಲ್ಲೆ ಒಂದು ಥೆಡೆರ್ಮಾಕೋ ದಖಾನ ಪೋರ್ ಮಿನಿಮೈಸಿಂಗ್ ಫೇಸ್ ಸೀರಮ್ ಬಂದು ಒಂದು 4% ನೈಸಿಯಾಮೈಡ್ ಉಂಡು ಪಕ್ಕ 5% PHA ಮಸ್ತ್ ಎಡ್ಡೆ ಸ್ಕಿನ್ನಿಗೆ ಮಸ್ತ್ ಹೆಲ್ದಿ ಆದ ಯಂಗ್ ಲುಕಿಂಗ್ ಸ್ಕಿನ್ ಬೋರ್ಡ್ ನಮಗೆ ನಮ್ಮ ಇತ್ತೇನೆ ನಮ್ಮ 2020 ನಮ್ಮ ಸ್ಟಾರ್ಟ್ ಮಾಡ್ಬೋದು ನಮ್ಮ ಸ್ಕಿನ್ ಕೇರ್ ರೂಟೀನ್ ಮಾಡ್ಬೇರೆ ಅವು ನಮಗೆ ಮಸ್ತ್ ಇತ್ತೆ ನಮಗೆ ಗೊತ್ತಾವ್ದು ಇತ್ತೆ ಬನ್ನೂ ಇದು ದಾದಿ ಕಪ್ಪು ಸಂಚೆ ಬಂದ್ರೆ ಮತ್ತು ನಮ್ಮ 30s 40s ಬನ್ನ ಕಪ್ಪ ಗೊತ್ತಾಪನು ನಮ್ಮ ದಾಟ್ ಸ್ಕಿನ್ ಕೇರ್ ರೂಟೀನ್ ಮನ್ಪೋಡ್ ಬಂದು ಸ್ಕಿನ್ ಹೆಲ್ದಿ ಅದು ಪೋಡಾಡ ಸೊ ಆ್ಯಕ್ಚುಲಿ ಅಲೋವೆರಾ ಜೆಲ್ ಪಾಡುವೆ ದೆಯ್ಯ ಪಣ ಒಂದು ಬ್ರ್ಯಾಂಡ್ ಉಂಟು ಅವು ಊಡುಪುನ ಬ್ರ್ಯಾಂಡ್ ಇಂಡಿಯನ್ ಬ್ರ್ಯಾಂಡ್ ಸೊ ಅಕ್ಕ ಅಲೋವೆರಾ ಜೆಲ್ ಪಾಡು ಫಸ್ಟ್ ಮತ್ತು ಇಡೀ ಏನು ಖಾಲಿ ಏನು ಫ್ಯಾನ್ ಆನ್ ಮನ್ಪೆ ಸೌಂಡ್ ಚೂರು ಕಿಕ್ಕಿರಿ ಅವು ಪ್ಲೀಸ್ ಮಾಫ್ ಮನ್ಪ್ಲೆ ಸೊ నేను ಡಿಕೆಬಿಗ್ಲ ಒಂದೊಂದು ಡ್ರಾಪ್ಸ್ ಪಾಡ್ದು ಫಸ್ಟ್ ರಬ್ ಮಾಡ್ತೇವಲ್ಲಿ ಶೋ ಕೂಡ ಸೋಕಿಲ ಮೋಷನ್ ಟ್ಯಾಪ್ ಮಾಡ್ಬೋದು ಸ್ಕಿನ್ನಿಗೆ ಸೊ ಮೋನೆ ಇವಾಗ ನಮ್ಮನ್ನು ಅದಕ್ಕೆ ಬೋದ್ಲ ಸೊ ಆ್ಯಕ್ಚುಲಿ ನೇಟ್ ಸ್ಯಾಲಿಸಿಲಿಕ್ ಆ್ಯಸಿಡ್ ಉಂಡು ನೈಸಿಯಾಮೈಡ್ ಉಂಡು ಸೊ ರಡ್ ಆಕ್ಟಿವ್ ಇಂಗ್ರೀಡಿಯೆಂಟ್ಸ್ ಒಂದೇ ಉಪ್ಪುನ ಇತ್ತು ಬೇರೆ ಪಾರ್ಟ್ ನಗತ್ತೆ ಇಚ್ಚಿ ಸೊ ಯಾರು ಖಾಲಿ ಇನ್ನೊಂದು ಪಾಂಡುಲ್ಲ ಇಲ್ಲಿ ಬೊಕ್ಕ ಯಾರು ಮುಲ್ಪ ಸುಕ್ಕಿಂದ ಕಣ್ಣ ಆಯಿಲ್ ಬ್ಯಾಲೆನ್ಸಿಂಗ್ ಮಾಯ್ಶ್ಚರೈಸರ್ ಯೂಸ್ ಮಾಡ್ತಿದ್ದಿಲ್ಲ ಸೊ ಜಸ್ಟ್ ಒನ್ ಪಂಪ್ ಒಂದು ಸ್ಟಿಕ್ಕಿ ಇಜ್ಜಿ ಬೊಕ್ಕ ಒಂದು ಸ್ಟಿಕ್ಕಿ ಇಜ್ಜಿ ಮಾಯ್ಶ್ಚರೈಸಿಂಗ್ ಅದುಂಡು ಆಯಿಲಿನೆಸ್ ಫೀಲ್ ಆಗುದು ಏನು ಆಯಿಲಿ ಸ್ಕಿನ್ ಆಯ್ನ ಇತ್ತು ಏನು ಮಸ್ತ್ ಉಪ್ಪೆ ಮಾಯ್ಶ್ಚರೈಸರ್ ಆಗಿ ಬಂದಾಗ ఇంకా మస్తు ఆయిల్ ఉన్న స్కిన్ ఫుల్ ఫేస్ ప్లస్ నెక్ చూడైతున్న ఫైక్ సో ಒಂದು ಪಾಡು ಸ್ಕಿನ್ ಕೇರ್ ರೂಟೀನ್ ಅದನ್ನು ನೈಟ್ ಸಿಂಪಲ್ ಆ್ಯಂಡ್ ಜವಾತ್ ಇಲಾಬ್ರೇಟ್ ಮಾಡ್ತಾರೆ ಮತ್ತು ಇನ್ನು ಮಸ್ತ್ ಟೈರ್ಡ್ ಆಗ್ತೇನೆ ಸೊ ಸಿಂಪಲ್ ರೆಡ್ ಇಂಗ್ರೀಡಿಯೆಂಟ್ಸ್ ರೆಡ್ ಪ್ರಾಡಕ್ಟ್ ಬಂತೊಳ್ಳೆ और लिप balm very important ಯಾಕಂದ್ರೆ ನಮ್ಮ ವರ್ಕಿಂಗ್ ವುಮೆನ್ और ನಮಗೆ ಪಿರೇ ಪೂಪ್ನ ವುಮೆನ್ ಏನಾಗಿದ್ದು ನಮ್ಮ ಲಿಪ್ಸ್ಟಿಕ್ ಪಾಡುವ ಪೊಲ್ಯೂಷನ್ ಎಕ್ಸ್ಪೋಸ್ ಆಗ್ಬೋದು ನಮ್ಮ ಲಿಪ್ಸ್ ಸೊ ರಾತ್ರಿ చెప్పుకుంటే లిప్స్ ನಮ್ಮ ಸ್ಕಿನ್ ಎಂಚು ಮಲ್ಪ ಲಿಪ್ಸ್ಗಳ ಅಂಚನೆ ಕೇರ್ ಕೊಡ್ಕೊಂಡು ವೆರಿ ಇಂಪಾರ್ಟೆಂಟ್ ಸೊ ಯಾರು ಮಲ್ಪ ಪ್ರಿಟಿ ಸೋಲ್ ಪಂಪಿನ ಫಲ ಬ್ರ್ಯಾಂಡ್ ಇದು ಒಂದು ಮ್ಯಾಕ್ಸ್ ತಿಕ್ಕಿನ ಬ್ರ್ಯಾಂಡ್ ಇದು ಸೊ ಆಹಾರ ಲಿಪ್ ಲಿಪ್ ಬಾಮ್ ಯೂಸ್ ಮಾಡ್ಕೊಳ್ಳೆ ಸ್ವಾಟ್ ನೈಟ್ ಸ್ಕಿನ್ ಕೇರ್ ರೂಟೀನ್ ಎನಿತಾ ಚೇಂಜ್ ಆಗ್ಬಿಡು ಅವರ ಎಟನಾಲ್ ಪಾಡುವ ಎಟನಾಲ್ ಬಗ್ಗೆ ಕ್ಲಿಯರ್ ಡೀಟೇಲ್ ಇನ್ಫಾರ್ಮೇಷನ್ ಕೊಡ್ತಾನೆ ಫ್ಯೂಚರ್ ವೀಡಿಯೋಡು ಎಟನಾಲ್ನ ವೆರಿ ಇಂಪಾರ್ಟೆಂಟ್ ಅಂಚನೆ ಅವು ಎರೆ ಯೂಸ್ ಮಾಡ್ಕೊಳ್ಳಿ ಎರೆ ಯೂಸ್ ಅಂತ ಬಲ್ಲಿ ಪಂತ ಉಂಡು ಸೊ ಆಯ್ತ ಬಗ್ಗೆ ಡಿಟೇಲ್ ಆದ ವೀಡಿಯೋ ಅದಕ್ಕೆ ಕ್ಲಿಕ್ ಪಾಡುವೇನು ಫ್ಯೂಚರ್ದು ಸ್ಟೇ ಟ್ಯೂನ್ಡ್ ಸೊ ಒಂದು ಎಟನಾಲ್ ಪಾಡುವೆ ವೈಟಮಿನ್ ಸಿ ಪಾಡುವೆ ಸ್ಯಾಲಿಸಿಲಿಕ್ ಆಸಿಡ್ ಮಾತ್ರ ಪಾಡುವೆ ಅವರ ನೈಸಿಯಾಮೈಡ್ ಪಾಡುವೆ ಸೊ ಅಂಚ ಹೈಡ್ರಾಲಿಕ್ ಆ್ಯಸಿಡ್ ಉಂಟು ಅವಳ ಪಾಡುವೆ ಸೊ ಇಟ್ ಡಿಪೆಂಡ್ಸ್ ನಮ್ಮ ಮೂರು ನಮಗೆ ಚೊಪ್ಪು ಬಂದು
ಸೊ ಇಜ್ಜ ಹೆಕ್ಟಿಕ್ ಡೇ ಉಪ್ಪುನಾಗ ಯಾನು ಈಸಿ ಅವನ ಪಾಡ್ವೆ ಬಟ್ ಸ್ಕಿನ್ ಕೇರ್ ಏನು ಮಾಡ್ತೇನೆ ಅಟ್ ಎನಿ ಕಾಸ್ಟ್ ಸ್ಕಿನ್ ಕೇರ್ ಮನ್ಪಂದೆ ಏನು చెప్పిచి ಯಾಕಂದ್ರೆ ಹಿಂಗೆ ಸ್ಕಿನ್ ಕೇರ್ ವೆರಿ ಇಂಪಾರ್ಟೆಂಟ್ ಅಂಚ ಮನ್ಪೇನು ಸೊ ಅಂಚ ಒಂದು ಇಂಥ ಬ್ಲಾಗ್ನ ಇದಕ್ಕೆ ಎಂಡ್ ಮಾಡ್ತಂದಿಲ್ಲ ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ನನ್ನ ಫ್ಯೂಚರ್ಗೆ ಏನ ವೀಡಿಯೋ ಬೋಟ್ ಮಾಡಿ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಾಡ್ಪ್ಲೆ ಯಾರು ಮನ್ಪೇ ಟ್ರೈ ಮಾಡ್ತಾರೆ ಇದಕ್ಕೆ ಕಂಟೆಂಟ್ ಕೂಡ ಟ್ರೈ ಮಾಡ್ತಾರೆ ಸೊ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಇಂಥ ಸಪೋರ್ಟ್ ಮಾಡ್ಪ್ಲೆ ಸೊ ನಾನು ಎಲ್ಲೆಡೆ ವೀಡಿಯೋ ಈಗ ಅಂಟಿಲ್ ಟೈಮ್ ಟೇಕ್ ಕೇರ್ ಬಾಯ್